ಕೋಟೆಕ ಶ್ರೀ ಕೊರಗಜ್ಜ ಭಕ್ತ ವೃಂದದ ನಿರೆಲ್ಡು ಶ್ರೀ ಕೊರಗಜ್ಜಗು ಸಾಮೂಹಿಕ ಅಗಿಲ್ ಸೇವೆ ಕರಿ ಶನಿವಾರ ಪಯಟ್ ನಡೆತಂಡು. ಪ್ರತಿ ತಿಂಗೊಲ್ದ ಅಕೇರ್ದ ಶನಿವಾರ ಮೂಲು ಶ್ರೀ ಕೊರಗಜ್ಜಗು ಅಗಿಲ್ ಸೇವೆ ನಡೆತುಂದುಂಡು. ಲಾಕ್ಡೌನ್ ದಾತ್ರ ಒಂದು ದಿತ್ತಿನ ಅಗಿಲ್ ಸೇವೆ ಸೆಪ್ಟೆಂಬರ್ ತಿಂಗಳದು ನಡೆತುಂದುಂಡು. ಅಕ್ಟೋಬರ್ ತಿಂಗೊಲ್ದ ಅಗಿಲ್ ಸೇವೆ ಕರಿ ಶನಿವಾರ ಪಯಟ್ ನಡೆತಂಡು. ದಧಿಪತಿ ಸ್ವಾಮಿ ಪರಮೇಶ್ವರನ ಅವತಾರ ದೈವ ಕೊರಗಜ್ಜ ಮಾರಿಗಿಡತದು ಊರ್ದ ಸುಖ ಶಾಂತಿ ಕರುಣಿಸದು ಕಾಪುಲೆ ಸ್ವಾಮಿ ಕೊರಗಜ್ಜ. ಕೈಲಾಸದಧಿಪತಿ ಸ್ವಾಮಿ ಪರಮೇಶ್ವರನ ಅವತಾರ ದೈವ ಕೊರಗಜ್ಜ ಮಾರಿಗಿಡತದು ಊರ್ದ ಸುಖ ಶಾಂತಿ. ಭಕ್ತ ಬಂಧುರು ಹೆಚ್ಚಿನ ಸಂಖ್ಯೆಯಲ್ಲಿ ಪಾಲ್ಪಡೆದು ಶ್ರೀ ಕೊರಗಜ್ಜಗು ಅಗಿಲ್ ಸೇವೆನ ಒಪ್ಪಿಯಾರು. ಕರುಣಿಸದು ಕಾಪುಲೆ ಸ್ವಾಮಿ ಕೊರಗಜ್ಜ, ಕಾಪುಲೆ ಸ್ವಾಮಿ ಕೊರಗಜ್ಜ. ಪದವುಡು ಏಳು ಕೊಪ್ಪದ ನಡುಟು ಭೂಮಿ ಗುದಿತುನ ಬೊಳ್ಳಿ ತುಡರು ವರಕಾದ್ರಿದಾಪುರೊಟು ಮಂಜುನಾಥನ ನಿಲೆಟು ನರ ಜನ್ಮದ ಮೋಕ್ಷ ಪಡೆಯರು. ಕುತ್ತಾರು ಪದವುಡು ಏಳು ಕೊಪ್ಪದ ನಡುಟು ಭೂಮಿ ಗುದಿತುನ ಬೊಳ್ಳಿ ತುಡರು ವರಕಾದ್ರಿದಾಪುರೊಟು ಮಂಜುನಾಥನ ನಿಲೆಟು ನರ ಜನ್ಮದ ಮೋಕ್ಷ ಪಡೆಯರು. ಮನಸ್ಸೆಲ್ಲಿದು ಮಾಯ ಬುಡ್ಲೆ ಹಿರೆ ದರ್ಶನದ ಭಾಗ್ಯ ಕೊಲ್ಲೆ. ಕೈಲಾಸದಧಿಪತಿ ಸ್ವಾಮಿ ಪರಮೇಶ್ವರನ ಅವತಾರ ದೈವ ಕೊರಗಜ್ಜ ಮಾರಿಗಿಡತದು ಊರ್ದ ಸುಖ ಶಾಂತಿ ಕರುಣಿಸದು ಕಾಪುಲೆ ಸ್ವಾಮಿ ಕೊರಗಜ್ಜ, ಕಾಪುಲೆ ಸ್ವಾಮಿ ಕೊರಗಜ್ಜ. ಶ್ರೀ ಕೊರಗಜ್ಜ ಭಕ್ತ ವೃಂದದ ಅಧ್ಯಕ್ಷರು ಪದಾಧಿಕಾರಿಗಳು ಮುತಾಲಿಕೆಡಿದ್ದಾರೆ.